ಓಂ ಶಾಂತಿ. ರಾಜಯೋಗ ಅಭ್ಯಾಸದ ಪ್ರಯೋಗ. ಇನ್ನು ನಮ್ಮ ಇಂದೇನು ಪ್ರತಿನಿತ್ಯಲ ಮಲ್ಪು ನೆರೆದವರ ಸದಾ ಖುಷಿ, ಶಾಂತಿ, ಸಂತೋಷ ಪ್ರಾಪ್ತಿ ಮಾತಲ ತಿಕ್ಕುಂಡು. ಇನ್ನು ಸ್ಥೂಲವೈನ ವಸ್ತುರ್ದು ಹೂವಿ ರೂಪದ ಸುಖ ಶಾಂತಿ ತಿಕ್ಕುಸಿ ನಮ್ಮ ಇನಿಯಪ್ಪ ಆತ್ಮ ಪಂಡದು ತೆರಿದು ಬಾಬನ ಪಂಡ ಪರಮಾತ್ಮನ ನೆನಪು ಮಲ್ಪನ ಅಪಗ ನಂಗೆ ಮಾತಾ ಪ್ರಾಪ್ತಿಲ ತಿಕ್ಕುಂಡು. ಇನ್ನು ನಮ್ಮ ಮಲ್ಪನ ಅಭ್ಯಾಸ ಜನ್ಮ ಜನ್ಮಾಂತರಗಳ ಪ್ರಾಪ್ತಿದ. ಇನ್ನು ನಮ್ಮ ಎಂಕು ಊಲ ಬುರ್ಚಿ ಈತೆ ಯಾವನ್ ತೆರಿವನ ಅಂಡ ಕುಡುನ್ ಜನ್ಮವನ್ನಕ ಕುಡಂಚೆನೆ ಹಿಂಸೆನು ಕಷ್ಟವನ್ನು ಅನುಭವಿಸಿದ. ನಮ್ಮ ಮಲ್ತಿನ ಪಾಪ ಭಸ್ಮ ಅವಡಂಡ ಈ ಅಭ್ಯಾಸ ಖಂಡಿತವಾದಲ ಮಲ್ಪಡ. ನಮ್ಮ ಈ ಶರೀರ ಬಿಡ್ದು ಪೋನಾಗ ಪ್ರಾಪ್ತಿನ ಪಡೆ ಒಂದು ಪೋಡು ಹೊರತು ಕಲಿ ಒಂದು ಬಯರಬಲ್ಲಿ ಐಕ್ ಈ ಅಭ್ಯಾಸ ಏನ ಆತ್ಮ ಪಂಡ ತೆರಿದು ಪರಮಾತ್ಮ ಅತನ ಬಾಬನ ನೆನಪು ಮಲ್ಪರೋ ಅಪಗ ಬಾಬಡ ಅತನ ಭಗವಂತಡ ಉಪ್ಪುನ ಆ ಶಕ್ತಿಲು ಗುಣಕುಲು ಸಂಪತ್ತುಲು ಪುರ ಆತ್ಮಡು ಜಿಂಜುಂಡು. ಏಪ ಆತ್ಮಡ ಪ್ರಾಪ್ತಿ ಜಿಂಜುಂಡ ಅಪಗ ಅವು ಜನ್ಮ ಜನ್ಮಾಂತರಗಳ ಆ ಪ್ರಾಪ್ತಿನ ಪಡೆಯೊಂದು ಬೋಪುಂಡು. ಐಕಿ ಅಭ್ಯಾಸ ಅವಶ್ಯವಾದ ಮಾತೆರ್ಲ ಮಲ್ಪಡಾಪುಂಡು. ಮಾತೆರ್ಲ ಈ ಶರೀರ ಬಿಡ್ದು ಇಲ್ಲಗ ಬೋಡೆ ಹಾಕೊಂಡು ಏರ್ಲ ಮುಲ್ಪೊಪ್ಪು ಲೆಕ್ಕ ಹೆಚ್ಚಿ ಐಕ್ ಪೋಪುನೆಕ್ಕ ದುಂಬು ಬಾಬರ್ದು ಆ ಸಂಪತ್ತನ್ನು ಪ್ರಾಪ್ತಿನ ಮುಲ್ಪನೆ ಪಡೆಯೊಂದು ಕೂಡ ಬೇತೆ ವಾಯು ಗೊಟ್ಲ ನಂಗೆ ಪಡೆಯೊಂದು ಬೇರೆ ಸಾಧ್ಯ ಇಚ್ಚಿ ಇಂದು ಅಂತಿಮ ಜಗತ್ತಾದುಂಡು. ಐಕ ಅಭ್ಯಾಸ ಅಗತ್ಯವಾದ ಮಲ್ಪಡೆ ಹಾಕೊಂಡು ಮಾತೆರೆಗಳ ಇಂದು ಸಂಬಂಧಪಟ್ಟದುಂಡು. ವಾ ಧರ್ಮಲ ಹೆಚ್ಚಿ, ವಾ ಜಾತಿಲ ಹೆಚ್ಚಿ, ವಾ ಮತಲ ಹೆಚ್ಚಿ ಮಾತಾ ಆತ್ಮಲ್ಲ ಈ ಅಭ್ಯಾಸ ಮಲ್ಪೊಡೆ. ನಮ್ಮ ಕೋಡದ ದಿನ ಒಂತೆ ಅಭ್ಯಾಸ ಮಲ್ತಿತ್ತ ಇನಿ ಕುಡಂಜಾತ್ ಅಭ್ಯಾಸ ಮಲ್ಪುಗ ನಿಕಲು ಸಹಜವಾದ ಕುಲ್ಲೆ, ಶಾಂತಿದ ಕುಲ್ಲೆ, ಹಗುರವಾದ ಕುಲ್ಲೆ, ಓವೇ ಟೆನ್ಷನ್ ಮಲ್ಪೊಚ್ಚಿ ಮಾತಾ ಟೆನ್ಷನ್ ಅರ್ದಲ ದೂರಲ್ಲಿ ನಮ್ಮ ವಾಸ್ತಿತಿಟ್ಟು ಶರೀರ ಬಿಡ್ಪನ ಅವೇ ಪರಿಸ್ಥಿತಿಡು ಜನ್ಮನ ಪಡೆಪ ನಂಗೆ ಜನ್ಮ ಜನ್ಮಾಂತರದ ಪಾಪಡ್ದಲ ಮುಕ್ತ ಹೊಡ್ಕೊಂಡಿತ್ತಂಡ ಖಂಡಿತವಾದಲ ಈ ಅಭ್ಯಾಸ ಮಲ್ತದೆ ಮಲ್ಪಡಾಪ. ಮತ್ತೆ ಅಭ್ಯಾಸ ಮಲ್ಪಲೆ ನಿಕಲ್ನ ಬ್ರುಕುಟಿದ ಮಧ್ಯಡು ಗಮನವನ್ನು ದಿಲೆ ಯಾನಾತ್ಮ ಜ್ಯೋತಿ ಸ್ವರೂಪ ಕಣ್ಣು ಮುಚ್ಚಿ ಕಣ್ಣು ಬುಲಾದು ನಿಧಾನಗೂ ಅಭ್ಯಾಸ ಮಲ್ತಂದಪ್ಪಲೆ ಈ ಬ್ರುಕುಟಿದ ಮಧ್ಯ ಪಂಡ ರಡ್ಡು ಕಣ್ಣದ ಮಧ್ಯ ಭಾಗುಡ್ಯಾನು ಬುಲ್ಪುದ ರೂಪಡು ವಿರಾಜಮಾನ ಆದುಲ್ಲೆ ಯಾನ ಶಾಂತ ಸ್ವರೂಪ ಆತ್ಮ ಆದುಲ್ಲೆ. ಎಂಕಿ ದೇಹ ಪನ್ಪುನ ಬಂಧನ ಆದುಂಡು ಏನಿತ್ತೆ ಈ ದೇಹ ಪನ್ಪುನ ವಸ್ತ್ರೊಳಿತದು ಮಾತಾ ಪಾತ್ರೊಂದ ಅಭಿನಯ ಮಲ್ತೊಂದುಲ್ಲೆ. ಯಾನಾತ್ಮ ಈ ರಡ್ಡು ಕನ್ನದ ಮೂಲಕಲ ಯಾನು ಬ್ರುಕುಟಿದ ಮಧ್ಯರ್ದು ತೂವೊಂದುಲ್ಲೆ
ಧ್ಯಾನಾತ್ಮ ಜ್ಯೋತಿ ಮೂಗುದ ಮೂಲಕ ವಾಸನೆಗೆ ತಂದಿಲ್ಲ. ಧ್ಯಾನಾತ್ಮ ಜ್ಯೋತಿ ಬಾಯ್ದ ಮೂಲಕ ಪಾತಿರಂದುಳ್ಳೆ. ಧ್ಯಾನಾತ್ಮ ಜ್ಯೋತಿ ಕಿವಿತ ಮೂಲಕ ಕೇನೊಂದುಳ್ಳೆ. ಧ್ಯಾನಾತ್ಮ ಜ್ಯೋತಿ ರಡ್ಡು ಕೈತ ಮೂಲಕಲ ಕರ್ಮವನ್ನು ಮಾಡ್ತಂದುಳ್ಳೆ. ಧ್ಯಾನಾತ್ಮ ಜ್ಯೋತಿ ರಡ್ಡು ಕಾರ್ದ ಮೂಲಕಲ ನಡತಂದುಳ್ಳೆ. ಯಾನ್ ಆತ್ಮ ಜ್ಯೋತಿ ರುಕುಟಿದ ಮಧ್ಯಡು ಕುಲುದು ಮಾತ ಕರ್ಮೇಂದ್ರಲ್ಲ ಕಂಟ್ರೋಲ್ ಮಾಡ್ತಂದುಳ್ಳೆ. ಇಡೀ ದೇಹನೆ ಯಾನಾತ್ಮ ನಡಪಂದುಳ್ಳೆ. ಯಾನು ಈ ಮೆದುಳುದ ಎದುರುಡುಪುನ ಹೈಪೋಥಾಲಮಸ್ ಪನ್ಪುನ ಭಾಗಗಳು ಮಾತ ಕರ್ಮನ್ನು ದೇಹದ ಮೂಲಕ ಮಾಡ್ತಂದುಳ್ಳೆ. ಯಾನ ಜನ್ಮ ಜನ್ಮಾಂತರಡು ಮಲ್ತಿನ ಕರ್ಮದ ಫಲವಾದಿ ಈ ದೇಹನು ಧಾರಣೆ ಮಾಡ್ತಂದೆ. ಯಾನಾತ್ಮ ಆನಲತ್ತು ಪೊನ್ನುಲತ್ತು ಯಾನಂಜಿ ನಕ್ಷತ್ರ ಸದೃಶಾದು. ಯಾನ ಈ ದೇಹನ ಬುಂಡಲ ಕುಡಂಜಿ ಅಪ್ಪೆನ ಗರ್ಭಗ ಬೋದು ಸೇರಿದು ಅಲ್ಪ ಬಾಲ್ಯದ ರೂಪಡು ಜನ್ಮನ್ ಪಡೆಪೆ ಎಂಕು ಸಾವಿಚ್ಚಿ ಯಾನ ಅವಿನಾಶಿ ಆದುಳ್ಳೆ. ಯಾನ ಪ್ರತಿಯೊಂಜಿ ಜನ್ಮಡ್ಲ ಮಲ್ತಿನ ಪಾಪ ಪುಣ್ಯನು ಮಾತ್ರ ಕುಡೊಂಜಿ ಜನ್ಮಗಳ ಪತೊಂದು ಪೋಪೆ. ಎನ್ನ ಕರ್ಮದ ಪ್ರತಿಫಲವಾದ ಶ್ರೀಮಂತೆ ಬಡವೆ ಆರೋಗ್ಯ ಇತ್ತಿನಾಯೆ ಅನಾರೋಗ್ಯ ಇತ್ತಿನಾಯೆ ಪಂಡದು ಜನ್ಮನು ಪಡೆಪೆ. ಎಂಕ್ ಪ್ರತಿಯೊಂಜಿ ಸಾರಿಲ ಪ್ರತಿಯೊಂಜಿ ಜನ್ಮಡ್ಲ ಒಂಜೊಂಜಿ ಅಪ್ಪ ಅಮ್ಮನ ಕುಲ್ತಿಪ್ಪೆರು ಸಂಬಂಧ ಸಂಪರ್ಕದ ಕುಲ್ತಿಪ್ಪೆರು. ಎನ್ನ ನಿಜವಾದ ಇಲ್ಲು ಇಂದು ಹತ್ತು ಪಾತ್ರನು ಅಭಿನಯ ಮಲ್ಪೆರಗೋಸ್ಕರ ಮಾತ್ರ ಈ ದೇಹನು ಪ್ರವೇಶ ಮಾಡ್ತದೆ. ಎನ್ನ ಇಲ್ಲದುಂಡು ಪರಂಧಾಮ ಎನ್ನಪ್ಪ ಪರಮಾತ್ಮ ಉಪ್ಪುನಂಚಿನ ಜಾಗ ದುಂಡು. ಈ ಕಲಿಯುಗದ ಅಂತಿಮ ಸಮಯಡು ಬಾಬಾ ಎನ್ನನಗ್ಲೆ ತೊಂದು ಪಾಯರ ವೈದ್ಯರು ಯಾನಿ ಕಲಿಯುಗದ ಅಂತಿಮಡು
ದುಃಖಡು, ಕಷ್ಟಡು, ಹಿಂಸೆಡು, ಮಾತಾರೂಪದ ಸಮಸ್ಯೆಗಳ ತಿಕ್ಕದು ಬುದ್ಧಿನ ಕಾರಣ ಇನಿ ಎನ್ನಪ್ಪ ಈರೊಂದು ಗೊತ್ತಾಜಿನ ಕಾರಣ ಭಕ್ತಿ ಮಲ್ಪನ ಮೂಲಕ ರಕ್ಷಣೆ ಮಲ್ಪೆರೆಗೋಸ್ಕರಲ ಇದೆ. ಅವೇ ಪ್ರಕಾರ ಇನಿ ಪರಮಧಾಮ ಇತ್ತು ಬಾಬಾ ಏನನ್ನು ಲೇತಂದು ಪಾಯರಗೈತೀರು. ಈ ಕಲಿಯುಗ ಪ್ರಪಂಚಡು ಎನ್ನಗೊಬ್ಬು ಸಮಾಪ್ತಿ ಆವನುಂಡು. ನನ್ನ ಒಂತೆ ಸಮಯಡೆ ಯಾನೆನ್ನ ಇಲ್ಲ ಏನಂಚಿನ ಪರಮಧಾಮಗೂ ಪೊಂದಿಲ್ಲ. ಯಾನ ಬಾಬಾನು ನೆನಪು ಮಾಡ್ಕೊಂಡಿರ್ತಾಗ ಇಂಕಂಟಿನಂಚಿನ ಪಾಪ ಭಸ್ಮಾಪನ ಪ್ರತಿ ಜನ್ಮಡ್ಲ ಯಾನ ಆತ್ಮನೇ ಈ ಶರೀರದ ಮೂಲಕ ಪಾಪನ ಮಲ್ತೊಂಡುತ್ತೆ, ಪುಣ್ಯನ ಮಲ್ತೊಂಡುತ್ತೆ. ಪಾಪ ಜಾಸ್ತಿ ಆಯ್ನ ಕಾರಣನೇ ಗುಣಕುಲೇನ ಶಕ್ತಿನ ಕಲೆ ಹೊಂದಿನ ಕಾರಣ ಭಗವಂತನ ರಕ್ಷಣೆ ಮಲ್ಪಲೆ ಕಣದು ಲೇತದೆ. ಇನೇಂಕ್ ಶಕ್ತಿ ಸಂಪನ್ನ ಗುಣ ಮಾತಲ ಬಾಬನ ನೆನಪುಡು ತಿಕ್ಕುದಿಲ್ಲ. ಮಾತೆಲ್ಲ ಬಾಬಂಗೆ ಕೊಡ್ತೇರು. ಏಪ ಯಾನ ಬಾಬನ ನೆನಪುಡು ಸಂಪೂರ್ಣ ಸಂಪನ್ನಾದುಪ್ಪೆ ಅಪಗ್ಯಾನ ಈ ದೇಹದ್ದು ಭಿನ್ನವಾದ ಖುಷಿಟ್ಟು ಈ ದೇಹವನ್ನು ತ್ಯಾಗ ಮಾಡ್ತದೆ. ಎನ್ನ ಇಲ್ಲ ಏನಂಚಿನ ಪರಮಧಾಮಗೆ ಅನ್ಪೋಪೆ ಬಾಬಾ ಏನನ್ನು ಒಟ್ಟಿಗೆ ಲೆತ್ತೊಂದು ಪಾರಿಗೈದಿರು. ಅಂಚನೆ ವಿಶ್ವದ ಮಾತ ಆತ್ಮನನ್ನು ಲೆತ್ತೊಂದು ಪಾರಿಗೈದಿರು. ಏತ್ ಯಾನ ಬಾಬನ ಜೊತೆತ ಅನುಭವ ಮಲ್ಪೆ ಬುದ್ಧಿಡು ಮನಸ್ಸುಡು ಆ ಪ್ರಕಾಶತೆಯ ಜೊತೆತ ಅನುಭವ ಮಲ್ಪೆ ಆತ್ ಯಾನ ಆತ್ಮದ ಜಿಂಜಿನ ಪಾಪ ಭಸ್ಮದು ಗುಣಕುಲು ಶಕ್ತಿಲು ಸಂಪತ್ತು ಪೂರ ಏನಡ ಜಿಂಜುಡು. ಯಾನಾತ್ಮ ಏಪ ಪವಿತ್ರ ಆದುಪ್ಪೆನು ಅಪಗ ಬಾಬಾ ಪೊಸತ್ತಾಯಿನಂಚಿನ ಪ್ರಪಂಚ ಪೊಸತ್ತಾಯಿನಂಚಿನ ಶರೀರ ಎಂಕ್ ಜೀವನ ಮಲ್ಪರೆ ಅತನ್ನ ಪಾತ್ರನ ಅಭಿನಯ ಮಲ್ಪರೆ ಕೊರ್ಪೇರು. ಈ ಭೂಮಿ ಇರ್ದಲ ಮಸ್ತ್ ದೂರಡುಪ್ಪನ ಮಾತ ಗ್ರಹ ನಕ್ಷತ್ರ ಲೋಕಡ್ದುಲ ಮಿತ್ತುಪ್ಪುನಂಚಿನ ಸೂಕ್ಷ್ಮ ಲೋಕಡ್ದುಲ ಮಿತ್ತುಪ್ಪುನಂಚಿನ ಲೋಕ ಪರಂಧಾಮ ಆದುಂಡು. ಇಂದು ಎನ್ನ ನಿಜವಾಯಿನ ಇಲ್ಲಾದುಂಡು. ಯಾನಿತ್ತೆ ಪರಂಧಾಮುಡು ಪ್ರಕಾಶ ಸ್ವರೂಪಾಯಿನಂಚಿನ ಬಾಬನ ಎದುರ್ಡು ಬಾಬನ ಪ್ರಕಾಶತೆದ ರೂಪಡ್ತು ಒಂದು
ಬಾಬಾಂಕ್ ಶಕ್ತಿ ಗುಣ ಸಂಪತ್ತು ಮಾತಲೆಂಕು ಜಿಂಜಾಂಬಿಟ್ಟು. ಓಂ ಶಾಂತಿ.